ನನಗೆ ಅಲ್ಲಿ ಲೈವ್ ಸ್ಟ್ರಕ್ ಆಗಿತ್ತು ಮೆಸೇಜ್ ಎಲ್ಲ, ಹಾಗಾಗಿ ಕಂಟಿನ್ಯೂ ಮಾಡಲಿಕ್ಕೆ ಆಗಲಿಲ್ಲ. ಮತ್ತು ಜೋರು ತಲೆನೋವು ಕೂಡ ಇತ್ತಲ್ವ. ಈಗ ಟ್ಯಾಬ್ಲೆಟ್ ಎಲ್ಲ ತಗೊಂಡು ಸ್ವಲ್ಪ ಕಡಿಮೆ ಆಯಿತು. ಸೊ ಆಗಲೇ ನಾನು ಹಾಕಿದ್ದು 9 ಗಂಟೆಗೆ ಲೈವಿಗೆ ಬರ್ತೇನೆ ಅಂತ. ಸೊ ಹಾಗೆ ಮತ್ತೆ ಲೈವಿಗೆ ಬಂದಿದ್ದೇನೆ. ತುಂಬ ಜನ ಮೆಸೇಜ್ ಮಾಡಿದ್ರಿ, ಥ್ಯಾಂಕ್ ಯು ಆಯಿತಾ. ನನಗೆ ಇಷ್ಟು ರಿಕ್ವೆಸ್ಟ್ ಇರ್ತದಂದರೆ ಗೊತ್ತಿರಲಿಲ್ಲ. ನೀವು ರಿಕ್ವೆಸ್ಟ್ ಮಾಡಿದ್ದಕ್ಕೋಸ್ಕರ ಮತ್ತೆ ಲೈವಿಗೆ ಬಂದಿದ್ದೇನೆ. ಬೇಗ ಬೇಗ ಬನ್ನಿ. 9 ಗಂಟೆಗೆ ಅಂತ ಹೇಳಿದ್ದೇನೆ. 2 ನಿಮಿಷ ಮುಂಚೆನೇ ಲೈವ್ ಸ್ಟಾರ್ಟ್ ಮಾಡಿದ್ದೇನೆ. ಅದು ಎಲ್ಲ ಸೆಟ್ಟಿಂಗ್ ಅದನ್ನೆಲ್ಲ ಮಾಡುವಾಗ ಟೈಮ್ ಆಗ್ತದೆ. ಅಲ್ಡ್ರಮ್ ಇಟ್ಕೊಂಡು ಬಂದಿದ್ದೇನೆ. ಅದು ಕೂಡ ಎಲ್ಲ ಮಲಗ್ತಾ ಇದ್ದಾರೆ, ಅಮ್ಮ ಎಲ್ಲ ಮಲಗಿದ್ರು ನೋಡಿ, ಕೇಳ್ತಂಟ ಮಗುವನ್ನು ಮಲಗಿಸ್ತಿದ್ದಾರೆ. ಆದರೂ ನಾನು ಲೈವಿಗೆ ಬಂದೆ. ಸ್ವಲ್ಪ ತಲೆನೋವು ಉಂಟು, ಇನ್ನೂ ಸ್ವಲ್ಪ ಕಡಿಮೆ ಆಗಬೇಕು. ಟ್ಯಾಬ್ಲೆಟ್ ಎಲ್ಲ ತೆಕ್ಕೊಂಡೆ, ಇವಾಗ ಟ್ಯಾಬ್ಲೆಟ್ ಸಿಕ್ತು. ಇಷ್ಟು ಟ್ಯಾಬ್ಲೆಟ್ ಎಲ್ಲ ತೆಕ್ಕೊಂಡು ಆದರೂ ಸ್ವಲ್ಪ ಉಂಟು. ಅಮ್ಮ ಇದೆಲ್ಲ ಮಾಡಿದ್ರು, ಇಲ್ಲೆಲ್ಲ ಮಸಾಜ್ ಮಾಡಿದ್ರು ನೋಡಿ, ಇಲ್ಲೆಲ್ಲ ಎಣ್ಣೆ ಪಸೆ ಉಂಟು. ಮಸಾಜ್ ಎಲ್ಲ ಮಾಡಿದರು ಫುಲ್ಲು, ಎಂಥದೊಂದು ಆಯಿಲೆಲ್ಲ ಹಾಕಿ ಮಸಾಜ್ ಎಲ್ಲ ಮಾಡಿದರು. ಸ್ವಲ್ಪ ನೋಡಿ ಬೆಕ್ಕು ಹೋಗ್ತಾ ಉಂಟು. ಬನ್ನಿ ಬೇಗ ಬೇಗ. ರಿಕ್ವೆಸ್ಟ್ ಮಾಡಿದ್ದಕ್ಕೆ ಲೈವಿಗೆ ಬಂದದ್ದು, ಬೇಗ ಬನ್ನಿ. ಮತ್ತು ಒಂದು ಈಗ ಖಂಡಿತ ಹೇಳ್ತಾರೆ 1 ಗಂಟೆ ಎಲ್ಲ ಲೈವ್ ಇರೋದಿಲ್ಲ ಆಯಿತಾ. ಮಾತಾಡಿದರೆ ನನಗೆ ಟೈಮ್ ಹೋಗೋದೇ ಗೊತ್ತಾಗೋದಿಲ್ಲ. ಬೇಗ ಬೇಗ ಮಾತಾಡಿ, ಮತ್ತು ನನಗೆ ಮಲಗಬೇಕು ಬೇಗ. ಇವತ್ತು ಸ್ವಲ್ಪ ತಲೆನೋವು ಇರೋದ ಕಾರಣ. ವನಿತಾ ಸಾಲಿಯನ್ ಹಾಯ್ ಹಲೋ. ಮತ್ತು ಆಗ ಸತ್ಯವಾಗಲೂ ಸಾರಿ, ಅದೇ ಕಮೆಂಟ್ ಸ್ಟ್ರಕ್ ಆಗಿತ್ತು. ನೀವು ಚಾಟ್ ಮಾಡ್ತಾನೇ ಇದ್ರಂತೆ. ತುಂಬ ಜನ ಲೈವ್ ಲೆಫ್ಟ್ ಆಗಬೇಡಿ ಅಂತ ಕೂಡ ಹೇಳಿದ್ರಂತೆ. ಬಟ್ ಲೆಫ್ಟ್ ಆಗಿಬಿಟ್ಟೆ. ನನಗೆ ಶಿಲ್ಪನವರು ಹೇಳಿದರು ಮೆಸೇಜ್ ಮಾಡಿ. ತುಂಬ ಜನ ಹೇಳ್ತಿದ್ದಾರೆ ನಿಮಗೆ ಮೆಸೇಜ್ ಬರ್ತಾ ಇಲ್ವಾ. ನನಗೆ ಮೆಸೇಜ್ ಬರ್ತಾ ಇರಲಿಲ್ಲ ಇಲ್ಲಿ, ಹಾಗಾಗಿ ಲೆಫ್ಟ್ ಆದೆ, ಸಾರಿ. ವನಿತಾ ಸಾಲಿಯಾನ್ ವನಸಾಂಡೆ ವನಸ ಆಂಡ್ ಟೊಮೆಟೊ ಸಾರು ಬೊಕ್ಕ ಬೀನ್ಸ್ ಪಲ್ಯ. ಶ್ರೇಯ ನಾಯ್ಕ್ ಹಾಯ್ ಹಲೋ. ನಮ್ಮದು ರೋಡ್ ಸೈಡ್ ಅಲ್ವಾ, ಯಾರಾದರೂ ಹೋದರೆ ಇವಳಿಗೆ ಎಂತ ಆಗಿದೆ ಒಬ್ಬೊಬ್ಬಳೆ ಮಾತಾಡ್ತಿದ್ದಾಳೆ ಅಂತ ಅಂದ್ಕೊಳ್ತಾರೆ. ಅದಕ್ಕೆ ಸ್ವಲ್ಪ ಮೆಲ್ಲ ಮಾತಾಡ್ತೀನಿ, ನಿಮಗೆ ಕೇಳ್ಬೋದು. ಸಿಕ್ಕಿರೇಶನ್ ಹಾಯ್ ಹಲೋ. ಹಣ್ಣು ಕಟ್ಟಿಲ್ಲ ದೂರ ಪೋಯಿ ನೀರು ಯಾನ್ ಈ ಕಡೆ ಬನ್ನಿ. ಇಂಕ ಕಮೆಂಟ್ ಪೂರ ತೋಜೊಂದಿದ್ದಾನೆ, ಮುಲ್ಪ ಸ್ಟ್ರಕ್ ಆದಿತ್ತಂಡು. ಸೊ ಯಾ ಲೆಫ್ಟ್ ಆಯ್ಕೆ 1 ಗಂಟೆಗೆ ಲೈವ್ ಬರ್ತಾ ಬಂಡೆ, ಪೂರ ಬೇಲ ಆಪುಣ ತಪ್ಪಾಗ. ಸೊ ಎಲ್ಲ ಆಗಿ ಲೈವಿಗೆ ಬರೋದು. ಮಗು ಕೂಡ ಮಲಗಿರ್ತಾಳೆ ಅಂದ್ಕೊಂಡೆ, ಮಗು ನಾ ಲೈವಿಗೆ ಬರುವಾಗಲೇ ಇದ್ಲು. ಎಕ್ಕಡೆ ಏತು ಮೆಸೇಜ್ ಮಲ್ತದೆ ಸಾಕಂಡು ಮಲ್ತು ಅಂತದ್ದು ಅಂದವೇ ಮೆಸೇಜ್ ಸ್ಟ್ರಕ್ ಆದಿತ್ತಂಡು. ಎಂಕ್ ಮೂಲು ಬರೋಂದಿಜ್ಜಿ ನಿಕ್ಲ ಮೆಸೇಜ್ ಬರೋದು ಮೆಸೇಜ್ ಬರ್ತಂಡೆ ಪಂಡ ವಾಟ್ಸಪ್ ಮೆಸೇಜ್ ಅಂತ ಬಂದಿರು ಮಸ್ತ್ ಮೆಸೇಜ್ ಅಂತಂದು ಅಂಚ ಸ್ಟ್ರಕ್ ಆದಿತ್ತಂಡು. ಸಾರಿ. ಒನಸ್ ಮಲ್ತಾರ ಇತ್ತೇನು ಒನಸ್ ಮಲ್ತೇನು. ಟೊಮೆಟೊ ಸಾರು ಬೊಕ್ಕ ಬೀನ್ಸ್ ಪಲ್ಯ ಬೊಕ್ಕ ದಾಲ ಪನೀರ್ ಎತ್ತಂಡ ಬೇಗ ಪಲ್ಲೆ ಬರ್ಸ ಬತ್ತಂಡು. ಇತ್ತೆ ಸ್ಟ್ರಕ್ ಆಯರ್ಲ ಯಾರು ಲೈವ್ ಡಿಸ್ಕನೆಕ್ಟ್ ಆಯರ್ಲ ಯಾರು ಪಂಡ್ರಗ ಆಪುಜಿ ಅಂಚ ಬರ್ಸ ಬರ ಸ್ಟಾರ್ಟ್ ಆಂಡು. ನೆಟ್ವರ್ಕ್ ಪೋವು ಬರ್ಸ ಬತ್ತನ ಜೋರು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅಲ್ಪ ಕರ್ಮ. ಬೊಕ್ಕ ಕರೆಂಟ್ಲ ಹೋಗ್ಬಿಡು ಬರ್ಸ ಬತ್ತಂಡ. ಮಳೆ ಬಂದರೆ ಕರೆಂಟ್ ಕೂಡ ಹೋಗ್ತದೆ. ನಮಗೆ ಸೋಲಾರ್ ಇಲ್ಲಿಗಿಲ್ಲ, ಒಳಗೆ 2 ರೂಮಿಗೆ ಮಾತ್ರ ಸೋಲಾರ್ ಮತ್ತು ಒಂದು ಫ್ಯಾನಿಗೆ ಮಾತ್ರ ಸೋಲಾರ್ ಕನೆಕ್ಟ್ ಆಗಿರೋದು. ಇಲ್ಲಿ ಹೊರಗಡೆ ಸೋಲಾರ್ ಎಲ್ಲ ಕನೆಕ್ಟ್ ಆಗೋದಿಲ್ಲ. ಬಾಲೆ ಜಿತ್ತಲ ಬಾಲೆದಾದ ನಿದ್ರೆ ನಿದ್ರೆಜ್ಜಿ ಅಮ್ಮನೊಟ್ಟಿಗೆ ಇಲ್ಲಲು ಲಕ್ಕದನೆ ಜೆತ್ತಿತ್ತಲೆ ಕಡಿತೆ ಲಕ್ಕದಲು ಅದಂಚನೆ ಇಂಕ್ಲು ಜೆಪ್ಪೆ ನನಗೆ ಅಲ್ಲಕ್ಕುನು ನನ್ನ ಉಪದ್ರ ಮಂತು ಜೆಪ್ಪಲು ಬುಲ್ತದು ಅಂತನು ಪುರ ಯಾನಿತ್ತೆ ಇರೇನು ನಾಡೊಂದು ರಿಪಿನೇಟಿತ್ತೆ ಇರುಕು ಇಟ್ಟಿರ್ದಿಡೆ ಬರ್ಪರ ನಾಡೊಂದು. ನಿತಿನ್ ಹಾಯ್. ನಿಶಾ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಹಾಯ್ ಸಿಸ್ ಹಲೋ. ನಿತಿನ್ ವನಸಾಂಡೆ ಟೊಮೆಟೊ ಸಾರು ಬೀನ್ಸ್ ಪಲ್ಯ ಬೇತದ ಅಲ್ಲ ಪಾತೆರ್ರೆತ್ತನ್ನ ಬೇಗ ಪಾತೆರ್ಲೆ ಜಾಸ್ತಿ ಪೊರ್ತು ಉಪ್ಪುಜಿ 1 ಗಂಟೆಗೆ ಲೈವ್ ಆಫ್ ಮಂತದ್ದು ಚೇಚ. ಅರ್ಚನಾ ಹಾಯ್ ಸಿಸ್ ಹಲೋ. ಬರ್ಸ ಬತ್ತಂಡ ಪಾತೆರ್ನೆಲ್ಲ ಕೇಳಿಜಿ ಡಬ ಸೌಂಡ್ ಕೇಂಡು ಅಪ್ಪಣ್ಣ ನೆಟ್ಟೆ ಪೂರ ಶೀಟ್ ಉಂಡು ಆಪ ಸೈಡ್ ಅವು ಡಬ್ಬೆದ ಒಂದು ಸಿಮೆಂಟ್ದ ಶೀಟ್ ಮಿತ್ತು. ಕನವರಿಕೆ ಹಾಯ್ ಹಲೋ. ಆಂಡವನಸ್ ಆಂಡು ಅನಸ್ ನಿಶಾ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ದಾದೆ ಕಚ್ಪು ಅವೇ ಟೊಮೆಟೊ ಸಾರು ಬೀನ್ಸ್ ಪಲ್ಯ ಅಂದಿತ್ತೆ 1 ಗಂಟೆಗೆ ಚೇಜಿನಲ್ಲ. ಶ್ರೀನಿಯಸ್ ಹಲೋ. ಶ್ರೇಯಾ ಹಾಟ್ ಕಡಪದರು ಅಬ್ಬಾ ಒಂತೆ ತಲೆಬೇನತೆ ಕಮ್ಮಿ ಆಂಡು ಕಡು ಬೂ ಲೈವ್ ಆಫ್ ಮಂತ್ ಪೋಯಿ ಬೊಕ್ಕ ಪನ್ನೀರಲ್ಲಿ ಆತ್ ತರಬೇನೆ ಒಂದಿತ್ತಂಡು ಇತ್ತೊಂಜಿ ಟ್ಯಾಬ್ಲೆಟ್ ಪಡೆದು ಒಂಚೂರು ಕಮ್ಮಿ ಆಂಡು
ಅಂಚ ಬರ್ಪುನ ನೆತ್ತು ಲೈವ್ಗ್ ಮನಿಪ್ಪಂದೆ ಟ್ಯಾಬ್ಲೆಟ್ ಪರ್ ಜೆಪ್ಪು ಗಂದಿತ್ತೆ ಪಂಡದಾತನೆ 1 ಗಂಟೆಗೆ ಲೈವ್ ಬರ್ಪೆ ಅಂದು ಐಕ್ ಬತ್ತೀನಿ ಎಂಕುಲ್ಲ ನಿದ್ರೆ ಬರೋಂದುಂಡು ಅಂದೆ ಪೊಜ್ಜೆಪ್ಪುಲೆ ಬಾವೆ ಚೆತ್ತಲ ಇಜ್ಜಿ ಲಕ್ಕದಲ್ಲಿ ಎದುರು ಕತ್ತೆ ಕೇಳಲೆ ದಾದ ಅಂಡಲ ಎದುರು ಕತೆ ಪಂಡ ಒಗ್ಗಟ ಇಂಕ್ ದಾಲ ಗೊತ್ತಿತ್ತು ದಾಲ ಮಂಡೆಲ್ಲ ಬಲಿಪುಜಿ ಮಂಡೆಡು ಕಾಲಿ ಬೇನೆ ಮಾತ್ರ ಅವನುಂಡತ್ತಂದೆ ಮಂಡೆ ಬಲಿಪುಜಿ ಎದುರು ಕತೆ ನಮಗೆ ಕೆಲವು ಗೊತ್ತು ಆನೆ ಮಾತ್ರ ಇತ್ತೆ ಒಂಚೂರು ಪೆಚ್ಚಾಗಲೇ ಬಲ್ಪುಜಿ ಮಂಡೆ ಬಲಿಪುಜಿ ಅಂದು ಮಂಡೆ ಬಲಿಪುಜಿ ಮಂಡೆಡು ಬೇನೆನೇ ಅವನುಂಡೆ ಮಂಡೆ ಬಲಿಪುಜಿ ಮಂಡೆ ಬಲಿತ್ತು ನೀರಿಗೆ ಬರ್ಚ ಯಾನಂದು ದಾನಿ ಎಲ್ಲ ಪಂಡಿಜರು ತೂಪುನೆ ಇರ ಪಂಡರದ ಮಂಡೆ ಬಲಿತ್ತು ನೀರಿಗೆ ಬರ್ಚ ಅಂದು ಮಂಡಂಜಿ ಬೋಡಪ್ಪ ಮಂಡಜ್ಜಿ ನಾಪುಂಡ ಮಾಮಿದಾಯ ಪೋನಾಗ ಬುಲ್ತೀನಿ ಆರು ಏಪಲ ಅಂಚನೆ ಬನ್ನಾಗ ಖುಷಿ ಬರ್ಪೇರು ವಾಪಸ್ ಪೋನಾಗ ಜೋರು ಬುಲಿಪ್ಪರ್ನ ಅವಳ ಬುಲ್ಪೆರೆಜ್ಜಂಡು ಯಾನ್ ಎಂದಂತಂದು ಪೋಯತ್ತ ಅವರಿಗೆ ದುಃಖ ತಡೆಯರ ಒಂದೇ ಜೋರು ಬುಲ್ತೇರು ಪಾಪ ಸೀರಿಯಲ್ ತೂಪು ಜರ ಇರು ಸೀರಿಯಲ್ದ ಮರ್ಲಿಜ್ಜಿ ತೂಪೆ ಇಜ್ಜಿ ನನ್ಪುಜಿ ಪಣ್ಣ ಇಂಚ ಗೊತ್ತುಂಡೆ ಹೈಲೈಟ್ಸ್ ಬರ್ಪುಣ ತೈನ್ ಮಾತ್ರ ತೂಪುನು ಅಂಚೆನ್ ಸೀರಿಯಲ್ದ ಒಂದು ಇಜ್ಜಿಂಕ್ ಹೈಲೈಟ್ಸ್ ಏಪಾಡ ಇಂಟ್ರೆಸ್ಟಿಂಗ್ ಇತ್ತಂದ್ರೆ ಹೈಲೈಟ್ಸ್ ಒಂಜಿ ತೂದು ಬಿಡ್ಪೆ ಬೋಡನ ಮಾತ್ರ ಅವಳ ಇನ್ಸ್ಟಾಗ್ರಾಮ್ ಬರ್ಪುಣತೆ ಐನ್ ತೂದು ಬಿಡ್ಪೆ ನಮ್ಮ ಸೀರಿಯಲ್ ತೂಪೇರು ಪಂಡದು ರೀಚಾರ್ಜ್ ಮಂತಿಜೀರು ಈಗ ಸನ್ ಡೈರೆಕ್ಟ್ ಬಾಲೆನು ತೋಪಲ್ಲಿ ಬಾಲೆ ಅಮ್ಮನೊಟ್ಟಿಗೆ ಇಲ್ಲ ಉಲಾಯ್ದು ಅಲ್ಲಿ ಬತ್ತನ ಚೂರು ಪಡ್ರಂಪಲೆ ಮಿಕ್ಲೆಡ ಪಾತ್ರಗ ಆಪೂಜಿ ಸಾರಿ ಮಂಡೆ ಬಲಿ ಪೋಚಿ ತರಬೇನೆ ಕಮ್ಮಿ ಮಲ್ಪಲೆ ಫಸ್ಟ್ ಅಂದು ಇಕ್ಕಲೆಡ ಪಾತ್ರೆಡ್ದು ಬೊಕ್ಕ ಪೋದು ಜೆತ್ತನೆಲ್ಲ ಬೊಲ್ಪುಗೆಲ್ಲ ಹಾಕುನಿ ಅತ್ತ ಮಂಡೆ ಬೇನೆ ಅವನಿತ್ತಂಡು ಒಂಚೂರು ಟ್ಯಾಬ್ಲೆಟ್ ಪಡೆದು ಒಂಚೂರು ಕಮ್ಮಿ ಅಣ್ಣ ಅಂಚ ಬತ್ತೆ ಅಲ್ಲ ಇವಾಗ ಪಂಡದ ಆತನೆ ನಿಕ್ಲೇಡ ಮಂಟೆ ಬರ್ಪೆ ಪಂಡದು ಸಬ್ಸ್ಕ್ರೈಬ್ ಅಂತೊಲ್ಲೆ ಮಾತೆಲ್ಲ ಹೊಸತು ಉಳ್ಳೇರು ಅಂಚಾದ ಪನ್ನ ಒಕ್ಕ ಸಂತೋಷ್ ಕುಮಾರ್ ವನಸಾಡ ಆಂಡ್ ಇನ್ನಾಂಡೆ ರಕ್ಷಾ ಮಲಯಾಳಕುಟ್ಟಿ ಹಾಯ್ ಅಕ್ಕ ಹಲೋ ನಿಶಾ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಯಾನು ನಾನು ವ್ಲಾಗ್ ತೂಪಿನಿ ಯಾನು ಎಂಚ ವ್ಲಾಗ್ ಮಲ್ಪರೆ ಆಪುಂಡು ಬಂದು ಅಂದೆ ವ್ಲಾಗ್ ಈ ರೆಂಚಿನ ಗೊತ್ತನೆ ಬೇತಾಕ್ಲಿ ಇಂಚ ಮನ್ಪರೆ ಅಂಚನೆ ಸೇಮ್ ಮನ್ಪರೆ ಪೋಚಿ ಡಿಫ್ರೆಂಟ್ ಆದ ಮಂತೊಂದು ಪೋಲೆ ಒರಿ ಅಂಚನೆ ಮಲ್ತೊಂದು ಪಂಡ ಇನ್ನು ಅಂಚನೆ ಮಂತೊಂದು ಪೋಚಿ ಕೆಲವಂಚನೆ ಆತಂಡು ಯಾನ ಅಮ್ಮನೊಟ್ಟಿಗೆ ಒಂಜಿ ಪುಂಡಿ ಟಾಸ್ಕ್ ಮಂತಿತ್ತೆ ಅಂಚನೆ ಸೇಮ್ ಬುಕ್ಕೊಂಜಿ ಬೇತೆ ಮಂತಿತ್ತೆ ಅಂಚ ಕಾಪಿ ಮನ್ಪುನೆಡ್ದು ಇರೆಗ್ ಬೇತದಾಯ್ತಂಡ ನಾಡುಲಿ ಆ ನಂಚ ಪುರ ತೂಲೆ ಅಪಗ ಜನಕ್ಲೆಗ್ಲ ಇಷ್ಟ ಆಪುಂಡು ಒಂದು ಕಾಪಿ ಅಂತ ನಾಕ್ಲೆ ಪನ್ಪೆರ್ಬೇಕು ಆಕ್ಲ ಅಂಚನೆ ಮಂತಿತ್ತೀರಿ ಅಂಚ ಮನ್ಪುನು ಉಂಡು ಅಂಚ ತೂಲೆ ಒಂಜಿ ಎಡ್ಡೆಡೆ ಕಂಟೆಂಟ್ ಕನಲೆ ಎಂಕಂತಿತ್ತೆ ಎಡ್ಡೆಡೆ ಕಂಟೆಂಟ್ ಕನರ ಆವೊಂದಿಜ್ಜಿ ದಾಯಪಂಡ ಬಾಲೆ ಇಯ್ಯತೆ ಓಡೆಲ್ಲ ಪಿದೆ ಪೊಪ್ಲಕ್ ಇಜ್ಜಿ ಅಂಚಾದ್ ಕನವರಿಕೆ ಅಂದು ಪ್ರವೀಣ್ ಕೆ ಹಾಯ್ ಹಲೋ ಇಂಚೊಲ್ಲರು ಸಾರಿ ಮಾತೆರೆಗ್ಲ ಮಾತ ಬತ್ತಾರತ ಕಡು ಮಾತ ಪಂಡರ್ ಪೋರ್ಚಿ ಲೈವ್ ಬರ್ತು ನಾಂಡಲ ಪೋಯೆ ಎಂಕ ಹೂವು ಸ್ಟ್ರಕ್ ಆದದ್ದು ಆಯ್ತಂದೆ ಗೊತ್ತಾಯ್ತು ಜಂಚಾದ ಅಂದಂದು ಐಡಿಯಾಸ್ ಅಂದು ಬಟ್ ಎಂಚಿನ ಗೊತ್ತನೆ ಕಾಪಿನ ಅಂದು ಐಡಿಯಾಸ್ ಓಕೆ ಆಯ್ನ ತೆಂಚಿನ ಗೊತ್ತನೆ ಒಂಜೇ ಲಕ್ಕ ಬೊರ್ಚಿಂದ ಆತೆ ಸೇಮ್ ಅಂತಂಡ ಅಕ್ಕಲಿತ್ತೆ ಯಾನೆಂಚ ಬರೋದಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ವಿಜಯ್ ಕವಿತಾಸ್ ವರ್ಲ್ಡ್ ಅನ್ಪತ ಅಂಚನೆ ಬರೋದು ಜೀರೆಗ ನಲ್ಲ ಒಂಚರ ಪೊಸತ್ತು ಬೇತೆ ಕನ್ನಲ್ಲ ಅಪ್ಪಗ ಈರೆಗ್ಲ ಜನಕ್ಲೆಗೆಲ್ಲ ಇಂಟ್ರೆಸ್ಟಿಂಗ್ ಇಪ್ಪುಂಡು ಯಾನೆನೆ ತಂದಿತ್ತೆ ಬೇತೆ ಮಲ್ಪೋಡು ಅಂಚೆ ಇಂಚ ಅಂದು ಕೆಲವುದ ಬದುಕ ತಿರುಳು ಪೂರ ಮಂತೊಂದಿತ್ತೆ ದುಂಬು ಪೂರ ಒಂಜೊಂಜಿ ಕಂಟೆಂಟ್ ಅಂಚಿನ ಪೂರ ಕನ್ನಲೆ ಅವು ಪೂರ ಪಂಡ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆಪುಂಡು ನಮ್ಮಲ್ಲ ಇರ್ಲಕ್ಕ ವ್ಲಾಗ್ ಮಾತ ಮಲ್ತಂಡೆ ಇನ್ನ ಸಪೋರ್ಟ್ ಉಪ್ಪುಂಡೆ ಐಕ್ ಶೋರ್ ಉಪ್ಪುಂಡು ಎಂಕ್ ಯಾ ಮಸ್ತ್ ಜನಟ ಪಂತೆನೆ ಎಕ್ಕು ದುಂಬುಲ ಲೈವ್ ಬನ್ನ ಪಂತೆ ಒಂದು ದಾದಂಡಲ ಕೇಂದ್ರೆತ್ತನ ವ್ಲಾಗ್ ಇತ್ತನೆ ಎಡಿಟಿಂಗ್ ದಾಯ್ತ ಕೇನೇರೆತ್ತನ ನಿಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅನ್ಪಲೆ ರಿಪ್ಲೈ ಮಲ್ಪೆ ಪಂಡದು ತುಕ ಒರಿಯ ಗಂಡ ರಿಪ್ಲೈ ಮಂತೇಜ್ ಮಂಡ ಬೊಕ್ಕ ಪನ್ನೆ ಓಕೆನಾ ಯಾನು ಪ್ರತಿ ರಿಕ್ವೆಸ್ಟ್ ಮೆಸೇಜನ್ನು ತೂದು ರಿಪ್ಲೈ ಮಂತೆ ಅಂಡ ಕೆಲವು ಪೊಕ್ಕಡೆ ಮೆಸೇಜ್ ಅನ್ಬೇರು ಚಾ ಅಂಡ ಮನಸಾಡ ಅಂದ ಪೂರೆಕ್ಲ ರಿಪ್ಲೈ ಮಂತದ ಕುಲ್ಲೇರ ಆಪಜ ನಿಕ್ಲೆಗೆ ಗೊತ್ತುನತ ಐಕ್ ಪುರ ಕೆಲವು ಬರ್ಪುನು ಎಂಚಿನ ಗುಡ್ ಮಾರ್ನಿಂಗ್ ಅಮ್ಮನ ಮೋಕ್ಯದ ಮಗಳಿಗೆ ಅವು ದಿನೂಲು ಬರೋಂದಿಪ್ಪುನ ಕೆಲವರು ರಿಪ್ಲೈ ಮಂತು ಕೆಲವರು ಆಪುಜಿ ಪಂಡ ಮಾತ್ರ ಆಶಿಪ್ಪುಂಡು ನೀವು ಇಕ್ಕಂದು ಯಾನು ರಿಪ್ಲೈ ಮಂತು ಕುಲ್ಲುನೆ ಕೆಲವು ಬೋಡ ಬರ್ಚ ಅಂದ್ ಪಂಡ ಒನಸಾಂಡ ಚಾ ಅಂಡ ತಿಂಡಿ ಅಂಡ ಅಂದ್ ಪೂರ ರಿಪ್ಲೈ ಅಂತ ಕುಲ್ಲರ ಆಪುಜತೆ ಐಕ್ ದಾದಂಡ ಕೇಂದ್ರ ಕೇಳೆ ಐಕ್ ರಿಪ್ಲೈ ಮನ್ಪೆ ಖಂಡಿತ ಐಡಿಯಾ ಎತ್ತನ ಪನ್ಪೆ ಎಂದ ಐಡಿಯಾ ಕೇಂದ್ರ ಯಾ ಪನ್ಪೆ ಎಂಕ್ ಗೊತ್ತಿತ್ತನದು ಪನ್ಪೆ ಎಂಕ್ ಗೊತ್ತುನದತ್ತು ಗೊತ್ತಿತ್ತನದು ಪನ್ಪೆ ಅತ್ತೆ ಜೋಕುಲು ಏತ್ ಜೋಕುಲು ಎಂತ ತೋಜವರ ಜೋಕುಲು
ಏತ್ ಜೋಕ್ಲಿನ ತೋಜಾವರ ಅರ್ಥ ಐಜಿ ಎಂಕ್ ದಾದ ಪಂಡದ ಎಂಕ್ ಕೊರ್ತಿ ಮಗಳು ಅನ್ನು ಕಟಿಲ್ ಚಾಕ್ಲೇಟ್ ಬೋಡೆ ಈರಂಜಿ ಫಾರಿನ್ ಇತ್ತು ದಾಯ್ಜಿ ಮಾರೆ ಇಶಾ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಥ್ಯಾಂಕ್ ಯು ಸಿಸ್ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ದೆ ಪಾರ್ಟಿ ಕೊರ್ಲೆ ಫಾಲೋ ಮಲ್ತಾರಾ ಓಕೆ ಓಕೆ ಕೊರ್ಕ ನಾನು ದುಂಬುದ ಪೂರ ಕೆಲ ಫೋಟೋಸ್ ಉಂಡು ಏನ ಚೈಲ್ಡ್ಹುಡ್ದ ಇತ್ತಾನೆ ಎತ್ತ ಅಂದ್ ಫೋಟೋಸ್ ಉಂಡು ಅವನು ಪೂರ ಒಂಜಿ ಪಾತೊಂದಿಕ್ಲೆ ವೀಡಿಯೋ ಮಂತ್ ಪಾಡು ಅವ ಅಪ್ಪ ನಿಕ್ಲಿಗೆ ಸ್ಟಾಕ್ ಅವು ಗುಡ್ ನೈಟ್ ಗುಡ್ ನೈಟ್ ಈ ರೆಕಾರ್ಡ್ಲ ಬಾಯಿ ಪಂಡು ಬುಕ್ಕ ಬರ್ತಾರೀರ ಸಂತೋಷ್ ಕುಮಾರ್ ಬಾಲೆನು ತೋಜಾವರ ಕೇನಿ ಬಾಲೆನು ಅಲ್ಲೇನು ಜೆಪ್ಪ ಒಂದುಲ್ಲೆ ಅದೋರ್ಲ ಅಕ್ಕ್ಯಾಲು ಬುಕ್ಕಾಲಿಗೆ ನಿದ್ರೆ ಬರ್ತಂಡ ಹಠ ಕಟ್ವಲ್ಲತೆ ಅಂಚಾದು ತೋಜಾರ ಆಪುಜಿ ಅವೇ ಗೊಬ್ಬೊಂದುಲಲ್ಲ ಅದಿಪ್ಪು ಇತ್ತ ನೆಟ್ಟೆ ಬಾಕಿಲ್ ಎತ್ತಿನಲ್ಲ ಬಾಕಿಲ್ ಪಾಡ್ದೆ ಮುಲ್ತುಲೆ ಬೋಡಣ್ಣ ಬಾಕಿಲ್ ಪಾಡ್ದೆ ಆ ಬಾಕಿಲ್ ಎತ್ತಿನ ಸೀದೆ ಇಡೆ ಮುಟ್ಟಲ ಬರ್ಪಲ್ಲ ಇತ್ತೆ ಪರಪರ್ ಸ್ಟಾರ್ಟ್ ಮಾಡ್ತಲ್ಲ ತಂಚಾದು ಒಂಚೂರು ಜಾಗ್ರತೆ ಬೋಡಾಕುನು ಅದಕ್ಕೆ ಬಾಕಿಲ್ ಪಾಡ್ದು ಇಡೆ ಬೈದೆ ಇಕ್ಲೆಡ ಪಾತೆರೆಗೋಸ್ಕರ ಈ ಕತ್ತಲೆಗೆಲ್ಲ ಮುಲ್ಪ ತೂಲೆ ಅವರ ಜಸ್ಟ್ ತೋಪಬೇಂತ ತೂಲೆ ಬರ್ಸ ಬಾಳನುಂಡು ಚೂರು ಚೂರು ಆಂಡಲ ಬೈದೆಲ್ಲ ಇವಾಗ ಬೊಕ್ಕ ಇನಿ ಎಲ್ಲೇ ಬರೋಲಿ ಆತೆಲ್ಲ ಇವಾಗ ನನ್ನ ಅಪ್ಪಗಪ್ಪಗ ವರಿಯರ ಆಪುಜಿ ಕಿರಣಿಯ ಸೀರೆ ಕಡು ಬೋರ್ಚಿ ಎನ್ನ ಇಂಟರ್ನೆಟ್ ಖಾಲಿ ಆತನಂದು ಪಾಡ್ನಿ ನಾನು ಲೈವ್ ಬೋರ್ಚ ಬೋರ್ಡ್ ಅಂತ ಕೇನ್ನೆಕ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೆ ಈಗ ಕಿರಣ್ ದಿಯಸ್ ಬೋರ್ಚಿ ಲೈವ್ ಬೋರ್ಚಿ ಬರ್ಪುನ ನೆಟ್ ಪ್ಯಾಕ್ ಖಾಲಿ ಆತನ ನೆಟ್ ಪ್ಯಾಕ್ ಖಾಲಿ ಆತನ ಇರ್ನ ಅಂಚ ಇನಿ ಎಲ್ಲೇ ಬರೋಲಿ ಲೈವ್ಗೆ ಸ್ಯಾಟರ್ಡೇ ಅನ್ನ ಹಸ್ಬೆಂಡ್ ಇಲ್ಲ ಪೋಪ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಅಂಚ ಅದು ಲೈವ್ಗೆ ಬರೆಯರ ಆಪುಜಿ ಆಯ್ನಂತ ಟ್ರೈ ಮಾಡ್ತ ತೋಟಕ್ಕೆ ಬೋಣೆಗ್ಲಿಗೆ ಲೈವ್ ಒಂದು ನೆಟ್ವರ್ಕ್ ತಿಕ್ಕೊಂಡು 5G ಮೋಸ್ಟ್ಲಿ ಅಮ್ಮನೆ ಬೆರಿಯೇ ಪೋದು ಬುಲ್ತೊಂದುಲ್ಲ ಅಮ್ಮ ಇತ್ತನೆಟೊಂದು ಧೈರ್ಯ ಇಲ್ಲಲ್ಲನ ಮಾಮಿ ತೊಗೊಂಡೇರು ಮುಲ್ಪ ಅಮ್ಮ ತೊಗೊಂಡೇರು ಅಂಚ ಬುಕ್ಕಿಂಗ್ ಅಡೆ ಪೋಣೆಂಗೆ ಲೈವ್ ಬರ್ರೆಗೆ ಆಪುಜಿ ಬಲೆ ಬಲೆ ಗೈಸ್ ಹೆಂಗ ನಿಂಗೆ ಪನ್ನಾಗ ನಿಂಗೆ ತಿಳಿಪರ ಬಲೆ ಬಲೆ ಗೈಸ್ ಪನ್ನಾಗ ಓಕೆ ದಾಲ ಕ್ವೆಶನ್ ಕೇಂದ್ರ ಕೇಳಿ ರಪ್ಪ ಆಂಡ್ 1 ಮಟ್ಟ ಮಾತ್ರ ಇಪ್ಪುನೇವೆ ಓಕೆ ಅಕ್ಕ ಬಾಯ್ ಗುಡ್ ನೈಟ್ ಶಾರು ಬಾಯ್ ಗುಡ್ ನೈಟ್ ರೂಟರ್ಗೆ ತೊಲ್ಲೆ ನೆಟ್ಟಿಗೂ ಅದೆತ್ತೋನೊಲ್ಲಿಯೇ ಇಂಟರ್ನೆಟ್ಲ ಪಾಡ್ಪವಲಿ ಆಂಡ ಕೆಲವೊಂದು ಪ್ಲ್ಯಾನ್ ಪೂರ ಉಂಡು ಅವು ಪೂರ ಆಯ್ ಬುಕ್ಕ ಮಾತಲ ಆಂಡ ಅಲ್ಪ ಟವರ್ ಪೂರ ಉಂಡು ಆಂಡಲ ನೆಟ್ವರ್ಕ್ 4G ತಿಕ್ಕುನು 5G ತಿಕ್ಕುನು ಕೆಲವು ಪ್ಲೇಸ್ಡ್ ಮಾತ್ರ ಏನೊಂಜಿ ಅಪ್ಲೋಡ್ ಮನ್ಪೊಡಾಂಡ ಇಡೀಕ ಬಲಿ ಬರ್ಪೆ ವ್ಲಾಗ್ ಮೊತ್ತ ಮುಲ್ಪಂಚತ್ ಈಡೆಗ್ ಈ ಪ್ಲೇಸ್ಡ್ ಬತ್ತು ಕುಲ್ಲುಂಡ ಫುಲ್ 5G ತಿಕ್ಕುನು ಒಂಜಿ 2-3 ನಿಮಿಷಡ್ ಫುಲ್ ಅಪ್ಲೋಡ್ಲ ಕ್ಲಿಯರ್ ಆಪುಂಡು 5G ತಿಕ್ಕೇನಿತ್ತ ಗೊತ್ತುನದ ರೀಚಾರ್ಜ್ ಏದು ಪಾಡುಡು ಉದಾ ಇಕ್ಕೆ ಆಪುಂಡು ಯೂಟ್ಯೂಬ್ದ ಇಂಕ ಮಂತ್ಲಿ ಬತ್ತನಾವೆ ಬಾಲೆನೆಲ್ಲೆ ತೋಜಾಲೆ ಅವೇ ಓಕೆ ಶೋರ್ ತೋಜಾವೆ ಎಕ್ಕಡ್ದ ಯಾನು ಎಕ್ಕಡೊಂಜಿ ಲೈವ್ ಬೈದ ಅವು ಅಪ್ಲೋಡ್ ಆತಂಡ ಅವೆಟ್ಟು ಬಾಲೆ ಉಲ್ಲಲ್ ತೂಲೆ ಹಸ್ಬೆಂಡ ಪಲ್ನೆ ಬೂಸ್ಟರ್ ಪಾಡ್ರ ಅವು ಇತ್ತೆಜ್ಜಿ ಒಂತೆ ಸಮಯ ಬೋಡಿ ಎಂಕ್ ಕೆಲವುದ ಪೂರ ಪ್ಲ್ಯಾನಿಂಗ್ ಉಂಡು ಆ ಟೈಮುಡು ಇಂಟರ್ನೆಟ್ ಪೂರ ಪಾಡ್ಪೋಡುಂದು ಇಲ್ಲಾಗ ಸೊ ಇತ್ತತ್ತು ಒಂಜಿ ವರ್ಷ ಬೋಡು ಒಂಜಿ ವರ್ಷ 5G ದುನಿಯಾ ನೆಂಚಿನ ನಾನೊಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪೋಡು ಕೆಲವುದ ಪೂರ ಪ್ಲ್ಯಾನ್ ಮಲ್ದೆ ಎಂಕ್ ದುಂಬುದೊಂಜಿ ಆಸೆ ಒಂಜಿ ಆಂಡಲ ಯೂಟ್ಯೂಬ್ ಚಾನಲ್ ಎಲ್ಲ ಆವಡು ಒಯ್ತೆ ಆವಡು ಇನ್ನೊಂಜಿ ಓನ್ ನ್ಯೂಸ್ ಚಾನಲ್ ಮನ್ಪೊಡು ಆಸೆ ಉಂಡು ದುಂಬುರ್ದೆ ಇತ್ತೆನತ್ತಿ ನಾನು ಒಂಜಿ 6 ವರ್ಷದ ಇಚ್ಚಿನ ತೊಂದೆ ಉಲ್ಲೆ ಬಟ್ ಐಕ್ ಕರೆಕ್ಟ್ ಮಾತ ಸೆಟ್ ಆವಡು ಒಂಜಿ ಸಪ್ರೇಟ್ ಗ್ರೀನ್ ರೂಮ್ ಅಂಚ ಪೂರ ಬೋಡು ಅಪ್ಪಗ ಮಾತ ಪಾಡ್ಪವೆ ತೂಕ ಪನ್ಪೆನಿಗೆ ಆಯ್ನ ಆತ ಬೇಗ ಪ್ಲ್ಯಾನ್ ಪಾಡ್ಲಿ ಅಂದು ಪ್ಲ್ಯಾನ್ ಪಾಡ್ದೆ ಎಕ್ಸಿಕ್ಯೂಟ್ ಆಯ್ರೆ ಒಂಚೂರು ಟೈಮ್ ಬೋಡಾತೆ ಡೈಲಿ ಲೈವ್ ಬರ್ಪಾರೆ ಏತು ಪೊರ್ತುಗು ಡೈಲಿ ಲೈವ್ ಬರ್ಪುಜಿ ಯಾನು ಎಲ್ಲೇ ಒಂಜಿ ಬರ್ಪೆ ಬೊಕ್ಕ ಸ್ಯಾಟರ್ಡೆ ಬೊಕ್ಕ ಆಪುಜಿ ಎಂಕ್ ಲೈವ್ ಬರಿಯರ್ ಅಲ್ಪ ನೆಟ್ವರ್ಕ್ ಇಜ್ಜೆಂಡು ಅಂಚಾದ್ ಲತಾ ಸದಾನಂದ ಹಾಯ್ ಹಲೋ ಗೀತಾ ಸದಾನಂದ ಬತ್ತಿಜೇರ ಗೀತಾ ಸದಾನಂದ ಆರು ಮಸ್ಸತಿ ಪಂಡೇರು 1 ಗಂಟೆಗೆ ಲೈವ್ ಬಲ್ಲೆಂದು ಓಡೆ ಪೋಯರು ಗೊತ್ತುಜಿ ಮೆಸೇಜ್ ಬೈಜಾನ ನಾನಲ್ಲ ಸಂಗೀತ ಶೆಟ್ಟಿ ಹಾಯ್ ಹಲೋ ಎಂಚೊಲ್ಲರು ವನಸಾಂಡ ವನಸಾಂಡ್ ಟೊಮೆಟೊ ಸಾರು ಬೀನ್ಸ್ ಪಲ್ಯ ನಿಕ್ಲೆಗ್ ದಾದ ಇತ್ತೆ ಪಿರ ಲಾಂಬು ಕಜ್ಪುಂದು ಎಲ್ಲ ಪನೊಡ್ಚಾವ ಎಂಚಿನ ಗಾಳಿ ಮಾರ್ರೆ
ತುಂಬು ಪೂರ ರೀಲ್ಸ್ ಪೂರ ಮಲ್ತೊಂದು ಇತ್ತೆ ಇತ್ತೆ ರೀಲ್ಸ್ ಅನ್ಪರ್ಲ ಟೈಮ್ ಇಜ್ಜಿ ಅಂಚಾದು ಹೋತುನು. ಇನ್ಸ್ಟಾಗ್ರಾಮ್ ಪೂರ ಚೆಕ್ ಮನ್ಪುಲೆ ಗುಡ್ ನೈಟ್ ಸೀಸ್ ಎಲ್ಲೆತ್ ಲಕ್ಕೊಡತೆ. ಓಕೆ ಓಕೆ ಗುಡ್ ನೈಟ್ ಗುಡ್ ನೈಟ್. ಚಶ್ಮಿತಾ ಎಸ್ ಹಾಯ್ ಅಕ್ಕ ಹಲೋ. ಸಂಗೀತ ಶೆಟ್ಟಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಕಮೆಂಟ್ ಮಾಡಿ ಅಕ್ಕ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಕಮೆಂಟ್ ಮಾಡಿ ಅಕ್ಕ. ಸೊ ನನಗೊಂದು ಕಮೆಂಟಲ್ಲಿ ಕಮೆಂಟ್ ಮಾಡಿ ಯಾವುದಾದ್ರೂ ವೀಡಿಯೋಗೆ ಸಬ್ಸ್ಕ್ರೈಬ್ ಮಾಡ್ತೇನೆ. ಸಂಗೀತ ಶೆಟ್ಟಿ ಇದೆ ಅಲ್ವಾ ನಿಮ್ಮದು ಯೂಟ್ಯೂಬ್ ಚಾನಲ್? ಓಕೆ ಸಂಗೀತ ಶೆಟ್ಟಿ. ಸಂತೋಷ್ ಕುಮಾರ್ ಬರ್ಸ ಉಂಡ ಅವೇ ಪಾನಿ ಪಾನಿ ಬರ್ಪುಂಡು ಬರ್ಸ ಇತ್ತು ಬತ್ತನೂರ ಪೋಂಡು ಇದನ್ನ ಬರ್ಪುಣ ಗೊತ್ತಿನ ಪಿರ ಬತ್ತನ ನೆಟ್ವರ್ಕ್ ಪೂರ ಪೋಪು ಎತ್ತಿ 5G ದಿಕ್ಕೊಂದುಂಡು 5G ದುನಿಯಾ ಎಂಚಿನದ ರೀಚಾರ್ಜ್ದ ರೇಟ್ ಪೂರ ಜಾಸ್ತಿ ಬಂದು ಬಿಡ್ತೀರಿ. ಎಸ್ ಬುಕ್ಕ ಏರ್ಪುಲ್ಲರ್ ಬೇಗ ಬೇಗ ಮೆಸೇಜ್ ಪಾಡಲೆ. ಫಿಶ್ ಫ್ರೈ ಆ್ಯಂಡ್ ಎಗ್ ಸಾರ್. ಫಿಶ್ ಫ್ರೈ ಎಂಕ್ಲು ತಿನ್ನಂದು ಮಸ್ತ ಮೇಡ ಅಂದು ಫಿಶ್ ಫ್ರೈ. ಮೊನ್ನೆ ಮಾಮಿ ಪೋಯಿನೇಕ್ ದುಮ್ನಾನಿ ತಿಂತೆ ಫಿಶ್ ಮಾಮಿನ ಇನ್ನಿತ ವ್ಲಾಗ್ ಉಂಡದುಲೆ ಫಿಶ್ ಓ ಪೂರ ಕುರ್ಚಿ ಫಿಶ್ಗೆ ಬೊಕ್ಕ ಎಂಚಿನ ಒಂಜಿ ಪಂಡೇರು ಮಾರೆ ಎಂಚಿನಗೆ ಬುದಾರು ಆ ಉದ್ದದ ಫಿಶ್ಗೆ ಎಂಚಿನ ಉಂಡು ಬೊಕ್ಕೊಂಜಿ ನಂಗ್ ಅವು ಕೇರಿದಲ ಕೆತ್ತನು ಅಂಚ ಪೂರ ಕತೆ ದಾಲ ಪನೇರ ಉಂಡ ಬೇಗ ಬೇಗ ಪಲ್ಲೆ ನಾನು ಖಾಲಿ 15 ನಿಮಿಷ ಉಪ್ಪುನೇನು ಲೈವ್ ಬಿಡು ಬೊಕ್ಕ ಹೋಪೆ. ಹಾಂ ಲೈವ್ ಚಾಟ್ ಬೇಗ ಬೇಗ ಪಾಡಲೆ ಬೊಕ್ಕ ಸ್ಟ್ರಕ್ ಆಪುಡು ಗೊತ್ತಾಪುಜಿ ಮಾರೆ ಎಕ್ಕಡೆ ಅದು ಪನೊಂದೇ ಉಳ್ಳೆ ಮುಲ್ಪ ಮೆಸಿ ಪಾಡೊಂದು ಇತ್ತರ್ಗಿ ನಿಕ್ಲಿ ಯಾನ್ ತೂದೇ ಬಾಕಿ ಮುಲ್ಪ ದಾನೆ ಪಾಡ್ಜೀರು ಶೇ ಮುಕ್ಲೆ ಲೈವ್ ಇಷ್ಟ ಆಪುಜ ಅಂಚ ಪೂರ ನೆಂತೆ ಬೇಗ ಬೇಗ ಚಾಟ್ ಪಾಡಲೆ ಕೇಂದ್ರತಿತ್ತೆ ಇತ್ತೆ ಪಿರ ಸ್ಟ್ರಕ್ ಆತಿಜದ ನಾನು ಎರಡ ಪಾಡ್ಲೆ ಒಂಜಿ ಮೆಸೇಜ್ ಹಾಯ್ ಇಂದು ಪಿರ ಸ್ಟ್ರಕ್ ಆಂಡ ಇನ್ನೊಂಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಯ್ಜಿ ಮಾರೆ ಎಕ್ಕಡೆ ವಾಟ್ಸಪ್ ಪಾಡ್ನೆಟ್ ಗೊತ್ತಾಯ್ನ ಎಂಕ್ ಸ್ಟ್ರಕ್ ಆದನೊಂದು ಪಿರ ಸ್ಟ್ರಕ್ ಆಂಡ ಒಂಜಿಲ ಮೆಸೇಜ್ ಅರ್ಪುಜಿ ಏರಂಡ ಪಾಡ್ಲೆ ಒಂಜಿ ಹಾಯ್ ಇಂದು ಪಿರ ಸ್ಟ್ರಕ್ ಆಂಡು ಒಂಜಿಲ ಬರೊಂದು ಇಜ್ಜಿ ಮೆಸೇಜ್. ಬತ್ತನ್ ಬಚ್ಚ ಯಶಸ್ವಿನಿ ಸುವರ್ಣ ಅನ್ನನೆ ಲಾಸ್ಟ್ ಅಂದು ಬತ್ತೀನಿ ಹಾಯ್ ಇಂದು ಬತ್ತಂಡು ಹಲೋ ಬನಿಗೆ ಪಾತೆರದು ಪ್ಲಿಜ್ಜಿನ ಸತ್ಯ ಮೆಸೇಜ್ ಸ್ಟ್ರಕ್ ಆಂಡೆ ಕಡ್ದಲ ನೆನಪೇನು ಲೈವ್ ಚಾಟೆಡ್ ಬೊಕ್ಕ ಲೆಫ್ಟ್ ಪಿರ ಬೊಕ್ಕ ದಾಲ ಪಾತೆರ ಎತ್ತನ ಪಾತೆರ್ಲೆ ಕ್ವಶನ್ ಕೇನ ಎತ್ತನ ಕ್ವಶನ್ ಕೇಳ್ನೆ ಬೊಕ್ಕ ಎಂಚಿನ ಹನ್ಸಿಕ ಹಾಯ್ ಮೀನ್ ಫ್ರೈ ಇರು ಈ ಕಡೆ ಬಾಯ್ ಗುಡ್ ನೈಟ್ ಬಂಡರ್ ಪಿರ ಬತ್ತಾರ ಮೀನ್ ಫ್ರೈ ಅನ್ನು ಮಾರೆ ಮೀನ್ ಫ್ರೈ ಖುಷಿಯಾಗಿ ತಿನ್ನೇರ ಅಂಜಲ್ ತಿನ್ನದೇ ಸಮಯ ಅಂಜಲರ ತಿನ್ನೋಡು ಇತ್ತ ಫ್ರೆಶ್ ತಿಕ್ಕು ಜತ ವೇ ಬಂಗ ಏ ಪೇಪದ ತಿಕ್ಕುನು ಪನ್ಪಿನಿದಾದೆ ಪನೆರದ ಆಲೆಜ್ಜಿ ಅಂದೆ ಮಾಮಿ ಎಂಚ ಉಳ್ಳೇರಿಗೆ ಮಾಮಿ ಹುಷಾರುಳ್ಳೇರು ಎಕ್ಕಡೆ ಕಾಲ್ ಮಂತೇರು ಅತ್ತಿಗೆ ನಡೆ ಪೋತೇರು ಮಾಮಿ. ಸಂಗೀತ ಶೆಟ್ಟಿ ಹಾಯ್ ಹಲೋ. ಅದೇಗೆ ಲಾಸ್ಟ್ ಮೆಸೇಜ್ ಆನ್ ಬರ್ತೀನಿ ಬುಕ್ಕ ಒಂದೊಂದು ಬರೋಂದುಂಡು ಅವು ಲೇಟ್ ಬರ್ಪುನೊಂದು ನಿಕ್ಲಿ ಪಾಡ್ದುಪ್ಪರು ಮೆಸೇಜ್ ಕೆಲದಕ್ಲಿಗೆ ಬೇಗ ತೋಜುನು ಕೆಲದಕ್ಕೆ ಲೇಟ್ ಅಂಚಾಪುನು. ಹಾಯ್ ಹಲೋ ಎಕ್ಕರ್ದ ಪೂರ ಇತ್ತೆ ಸ್ಟಾಕ್ ಬತ್ತಿ ನಾನು ಮೆಸೇಜ್ ಪೂರ ಇಂಚಿನಂದೇ ಗೊತ್ತಾಪುಚ್ಚಿ. ಕೋಡೆ ತೂಪೆ ಎನ್ನ ನೆಟ್ ಅಪ್ಲೋಡ್ ಆಯ್ನ ಡಿಲೀಟ್ ಆವೊಂದುಂಡು ಎಂಚಿನ ಪ್ರಾಬ್ಲಮ್ ಪಿರಾಕಲ್ನ ನೆಟ್ ಮೇಲ್ಡ್ ಬರ್ಪುಂಡು ಇಂಚೆಂಚ ಪ್ರಾಬ್ಲಮ್ ಆತನೆ ಯೂಟ್ಯೂಬ್ ಹೊಡ್ದು ಸಾರಿ ಫಾರ್ ದ ಇನ್ಕನ್ವೀನಿಯನ್ಸ್ ಪೂರ ಪಾಡ್ವೇರು ಎಂಚಿನಂದೇ ಗೊತ್ತಾಪುಚ್ಚಿ ನಾನು ಮನಸಾಂಡು ಇರ್ನಾಂಡೆ ದಾದ ಕಚ್ಪು ಅಂಚ ಬೊಕ್ಕ ದಾದ ವಿಶೇಷ ಇನ್ನಿತ್ತದ ಅಲೆಜ್ಜಿ ಎಲ್ಲ ಫ್ರೈಡೇ ದೂರಲ ಪಾರ ಗಿಜ್ಜಿ ಎಲ್ಲೆಲ್ಲ ವ್ಲಾಗ್ ಮನ್ಪೋಡಾತೆ ಮಾರೆ ಮಾತ ವ್ಲಾಗ್ ಖಾಲಿ ಆಂಡು ಒಂಜಿ ಮಾತ್ರ ಎಪ್ಪುನ ವೀಡಿಯೋ ಎಲ್ಲೇ ಪಾಡುವೆ ಅಗೆಲ್ದ ವ್ಲಾಗಿನಿ ಮಂತಿಜಿ ಕೋಡೆ ಮಂತಿಜಿ ಮುರಣಿ ಮಂತಿಜಿ ಅಗೆಲ್ದ ಲಾಸ್ಟ್ ಮಂತಿನಿ ಬೊಕ್ಕ ಮಂತಿನೇಜಿ ವ್ಲಾಗ್. ಸೊ ಎಲ್ಲೆಡ್ದು ಪಿರ ಕಂಟಿನ್ಯೂ ಮಲ್ಪೋಡು ಬಾಲೆ ಓಲ್ಲಲು ಬಲೆ ಉಲ ಇಲ್ಲಲ್ಲ ಅಮ್ಮನೊಟ್ಟಿಗೆ ಬೊಕ್ಕ ಇರು ಕೇರಳ ಉಲ್ಪೈ ಕೇರಳ ಗಡಿಯ ಕೇರಳ ಪೂರ್ತಿಯ ಗೊತ್ತಿಜಿ ಅಂಚಿ ಬರ್ಪೇನು ಅಂಚಿ ಬೈದೆ ಓಡೆ ಗೊತ್ತು ಮಂಜೇಶ್ವರ ಮಟ್ಟ ಬೈದ ಆತೆ ಐದಂಚಿ ಹೋಗಿಜಿ ನಾನು ಟ್ರಾವೆಲ್ ಮಾತ್ರ ಕಮ್ಮಿ ಪೋಪುಣೆ ಪೋಂಡ ಇಂಚೆ ಒಂಜಿ ದೊಡ್ಡ ಮನೆಯಲ್ಲ ಮಡಿಕೇರಿ ಇಂಚೆ ಒಂಜಿ ಚಿಕ್ಕಮಗಳೂರು ಬಿಟ್ಟ ಪೋತೆ ಇಂಚಿಗೆ ಕುಡ್ಲ ಕುಂದಾಪುರ ಉತ್ತರ ಕನ್ನಡ ಬಿಟ್ಟ ಪೋತೆ
ಐದು ಹಂಚಿ ಓದಿಸಿ ಅಂಚ ಪೂರ ಕತ್ತಿ ಬ್ಯಾಂಗ್ಳೂರು ಹೋಗ್ತೆ ಮೈಸೂರು ಓದಿಸಿ ರುಕ್ಮಿಣಿ ಮಾಣಿ ಹಾಯ್ ಹಲೋ ಮಾಣಿದಾರ ಹೊಸಂಗಡಿ ಹೊಸ ಅಂಗಡಿ ಬೈದೆಯನ್ ಮಸ್ತತಿ ಬೈದೆ ಓಕೆ ಬಾಯ್ ಒನಸ್ ಮಲ್ಪೊಡು ಗುಡ್ ನೈಟ್ ಆವಿಯೆ ಬಾಯ್ ಗುಡ್ ನೈಟ್ ಒನಸ್ ಮಲ್ಪದು ಜೆಪ್ಲೆ ಎಲ್ಲ ಬೇಗ ಲಕ್ಲೆ ಅಂಚ ಬೊಕ್ಕೆಂಚಿನಪ್ಪ ಅಡಿಗೆದ ಪೂರ ಬೂಡ ವ್ಲಾಗ್ಡ್ ಎನ್ನ ಅಡಿಗೆ ಆತಡ್ಡೆ ಅಪ್ಪುಜಿ ಕೆಲವು ಪೂರ ಪಂಡೇರಿಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪುಣ ಅಡಿಗೆದ ಪೂರ ಪಾಡ್ಲಿ ಎಂದು ಎನ್ನ ಅಡಿಗೆ ಎಡ್ಡೆ ಅಪ್ಪುಜಿ ಅಣ್ಣನ ಚೂರು ಕಲ್ತದ ಶೋಕ್ ಕಲ್ತದ ಅಡಿಗೆ ಪಾಡು ಅಡಿಗೆ ಅನ್ಪುರ ಗೊತ್ತಿಜಿನತ್ತು ಹಾಯ್ ನನಗೆ ಕೋಪ ಜಾಸ್ತಿ ಬರೋದು ಕಂಟ್ರೋಲ್ ಮಾಡಲಿಕ್ಕೆ ಟಿಪ್ಸ್ ಗೊತ್ತಿದ್ರೆ ಹೇಳಿ ಶ್ರಾವ್ಯ ನಿಮಗೆ ಕೋಪವಾ ಜಾಸ್ತಿ ಗೊತ್ತಾಗೋದಿಲ್ಲ ಮಾರ ನಿಮಗೆ ಕೋಪ ಬರ್ತದೆ ಅಂತ ಆ್ಯಕ್ಚುಲಿ ಇಂಕ್ಲ ಕೋಪ ಜಾಸ್ತಿ ಕಂಟ್ರೋಲ್ ಅನ್ಪದ ಆಯ್ತು ಅನ್ಪಣೆ ಗೊತ್ತೇ ಜೋರು ಕೋಪ ಬಂದಾಗುಂಡತೆ ಕಾಮಿಡಿ ವೀಡಿಯೋಸ್ ತುಲೆ ಕಂಟ್ರೋಲ್ ಆಪುನು ಕಾಮಿಡಿ ವೀಡಿಯೋಸ್ ತುಲೆ ಕಂಟ್ರೋಲ್ ಆಪುನ ಅಪ್ಪಾಗ ಇಜ್ಜಿಂದ ಆಯ್ತು ಅನ್ಪೋಲಿ ಇರ್ನ ಮೋನೆ ನೀರೇ ತುಲೆ ಅಪ್ಪಗ ಕೋಪ ಕಂಟ್ರೋಲ್ ಆಪುನು ಯಾರು ಕೋಪ ಬಂದಾಗದಾಯ್ತು ಅನ್ಪೆ ಗೊತ್ತಂಡ ನೆರ್ಪುನೆ ತಿಕ್ಕಿನಾಗಲೇ ಬಾತ್ನಾಗಲೇ ನೀರೊಂದೇ ಗುಲ್ವೆ ಇಲ್ಲ ಅಂಚೆನೆ ಕೋಪ ಬರ್ತನ ಮಾತ್ರ ಕೋಪ ಬರ್ಪುಜಿ ಬರ್ತನ ಮಾತ್ರ ಎನ್ನಾತಂದು ಏರ್ಲೇಜಪ್ಪ ಅಜ್ಜ ಕೋಪ ಬರ್ಪುನು ಬೊಕ್ಕ ಹಿಂಗೆ ಅರ್ಥ ಆಪುನು ಶಾಯ್ ಅಂದಾಯಿಗೆ ಅಂಚ ಮಲ್ತೆ ಕೋಪ ಬರೆಯಲೇ ಬರ್ಪುಂಡೆ ಆಯ್ತಾ ಬೊಕ್ಕ ಅನುಭವಿಸೋಳು ಅಡೆಗೆ ಲಾಸ್ಟ್ ಮೆಸೇಜ್ ಬೇತೆ ಎಲ್ಲ ಮಂತಿಚೇರ ಮಂತೊಂದು ಪ್ಲೇ ಮಾರೆ ಬೊಕ್ಕೆ ಅನ್ ಪಿರೆಂಕ್ ಸ್ಟ್ರಕ್ ಆನ್ ಮಾಡಿದ್ರೆ ಲೆಫ್ಟ್ ಅವೇ ಅನ್ಬೊಕ್ಕ ಆಂಡೆ ಎತ್ತು ಬರ್ತು ನಾನು 10 ನಿಮಿಷ ಒಪ್ಪುನು ಖಾಲಿ 1 ಗಂಟೆಗೆ ಪೋಪೆ ಸಾರಿ ಸಾಂಗ್ ಪಲ್ನೆಕ್ಕ ಶ್ರಾವ್ಯ ಅಕ್ಕ ಅದೇ ಸಾಂಗ್ ಪನೊಡಿಗೆ ಶ್ರಾವ್ಯ ಒಂದು ಎಂಚಿನಪ್ಪ ಯಾನ್ಕೋಡೆ ಕೆಲದಲ್ಲಿ ಲಿಂಕ್ ಬರ್ದಿತ್ತೆ ಎಂಚಿನ ಗೊತ್ತನೆ ಒಂಜಿ 2 ವರ್ಷಕ್ಕೂ ದುಮ್ಮು ಮಲ್ತಿನ ಇಂಟರ್ವ್ಯೂ ಐಟೊಂದು ಸಾಂಗ್ ಪಂತೆ ತೂಲೆ ನಿಕ್ಲಿಗೆ ಎಂಚಾನದು ಪನ್ಪುನೈನು ಯಾನು ಇನ್ನು ಕಮ್ಯುನಿಟಿ ಪೋಸ್ಟ್ ಪಾಡುವೆ ತೂಲೆ ಐಟು ಏನು ಸಾಂಗ್ ಪಂತೆ ಅವು ಬೇತಕ್ಕೆ ಪನ್ನೆ ನೈಟ್ ಪಂತಿನಾತೆ ತೂಲೆ ಜಸ್ಟ್ ಪಗಿಂಚೆತ್ತೆ ತೂಲೆ 2 ವರ್ಷ ದುಂಬುದು ಒಂಜಿ ಇಂಟರ್ವ್ಯೂ ಒಂಜಿ ಸಾಂಗ್ ಪನ್ಪುನ ಬೀಡಿ ಕಟ್ನ ಪೊಂಜು ಒಂಜಿ ಸಾಂಗ್ ಪನ್ಪುನ ಫೇಮಸ್ ಆದೆ ವೈರಲ್ ಆದಿತ್ತಂಡು ಆಲ್ಮೋಸ್ಟ್ 5 lakh ಪ್ಲಸ್ ಜನ ತೂತೇರು ಆ ಇಂಟರ್ವ್ಯೂನು ನಿಕ್ಲವರ ತೂಲೆ ಓಕೆ ನಾ ಏನು ಕಮ್ಯುನಿಟಿ ಪೋಸ್ಟ್ ಪಾಡುವೆ ತುಯ್ಯಾರ ಕನ್ನವರಿಕೆ ಓಕೆ ಬಾಯ್ ಅಕ್ಕ ಗುಡ್ ನೈಟ್ ಅಕ್ಕ ಮಲಯಾಳ ಕುಟ್ಟಿ ಗುಡ್ ನೈಟ್ ಮೆಸೇಜನ್ನು ನೋಡೋದಿಲ್ಲ ಮೆಸೇಜ್ ನೋಡಿದೆ ನಿಮ್ಮದು ಯಾವ ಮೆಸೇಜ್ ನೋಡಿಲ್ಲ ಎಲ್ಲಿ ಮೆಸೇಜ್ ಮಾಡಿದ್ರಿ ಪುರುಷರ ಕಟ್ಟೆದಾತೈತೆ ಅನ್ನಂದು ಪುರುಷರ ಕಟ್ಟೆದಾರನ ತುಯ್ಯಾರ ಐಟೆಂಚಿತ್ತದ ಇತ್ತೆ ಮಾತ್ರ ತೋರಾದು ಅಂಚ ಬೊಕ್ಕ ಅವೇ ಯೂನಿಯನ್ ಇದ್ದ ಒಂಜಿ ಇನ್ನುಂಡು ಎಲ್ಲ ಅಂಜಿ ಅವೇಟೆಯನ್ನು ಕಾರ್ಯದರ್ಶಿ ಅಂಚ ಅದು ಪೋಡೆಲ್ಲ ಅಂಜಿ ಶನಿವಾರ ಆಜಿ ವರ್ಷದ ಇಂಚಿನ ಸ್ಟಾರ್ ಮೇಕರ್ಡ್ ಫಾಲೋ ಮನ್ಪುಲೆ ತಿಕ್ಕೊಂಡು ಎನ್ನ ಸಾಂಗ್ ಬಟ್ ಕೇನೆ ರಾಪುಜಿ ಇರೆಗ್ಲ ಸ್ಟಾರ್ ಮೇಕರ್ದೊಂದುಂಡ ಯಾನೆಂಚೆ ಗೊತ್ತನೆ ಒಂಜಿ ಸಾಧಾರಣ ದಿನ 5 ವರ್ಷ ಆಗೋದು ತುಂಬೆ ಎತ್ತನತಾವ ಆ್ಯಪ್ ಎಂಕೊಂಜಿ ಸಾಂಗ್ ಅನ್ಪುನ ಮರ್ಲು ಗೊತ್ತಾಂಡೆ ಪಂಡ ಮ್ಯೂಸಿಕ್ ಪೂರ ಪಾಡೋಡು ಸಾಂಗ್ ಪನೋಡು ಮರ್ಲು ಐಟ್ ಪೋದೊಂದು ಏತ್ ಸಾಂಗ್ ಅನ್ಪುನ ಅವಳ ಈ ಎಲ್ಲಿಯ ಟ್ಯೂನ್ ಬರ್ಪುನತ ಅರ್ಥ ನಿಕ್ಲಿಗೆ ಎಂಚ ಇಂಚನ ಸಾಂಗ್ ಪನ್ನಾಗ ಒಂಜಿ ಎಲ್ಲಿಯ ಟ್ಯೂನ್ ಬರ್ಪುನ ಎಲ್ಲಿಯ ವಾಯ್ಸ್ ಅಂಚ ಸಾಂಗ್ ಪಂಡದು ಪೂರ ಶೇರ್ ಮತ್ತು ಇತ್ತೆ ಅಕ್ಲಿ ಪೂರ ಅನ್ಬಿಟ್ಟು ನಿನ್ನ ವಾಯ್ಸ್ ಹತ್ತು ಅಂದು ಅವಿಟ್ಟು ಯಾಲ್ನ ಆ್ಯಕ್ಚುಲಿ ಸಾಂಗ್ ಪನ್ನೋದು ಇತ್ತೆಂಕ ಅವು ಅಕೌಂಟ್ ಪೂರ ನೆನಪಿಜ್ಜಿ ಅನ್ನೋ ಆ್ಯಪ್ ಪೂರ ಡಿಲೀಟ್ ಮಾಡ್ದೇನೆ ಗುಡ್ ಸಪೋರ್ಟ್ ಉಂಡು ಎನ್ನ ಸಾಂಗ್ ಪಲ್ನೆ ರುಕ್ಮಿಣಿ ಬಾಯ್ ಇದು ಮಾಡಿದಾರ ರುಕ್ಮಿಣಿ ಮಾಣಿನುಂಡಂಚ ರುಕ್ಮಿಣಿ ಮಾಣಿಯ ಗೊತ್ತಾಯ್ಜವು ಆ್ಯಕ್ಚುಲಿ ಮಾಣಿ MAAN ಯಾವಡತ್ತೆ ಬಟ್ ಮಾಣಿ MAN ಹಿಂದೆ ಬಂದ್ಪೇರು ಅಂಚ ಗೊತ್ತಾಪಜಿ ಮಾಣಿಯ ಅಂತ ಎಲ್ಲ ಮಸ್ತ್ ಜನ ಕುದರ್ಲೆಪ್ಪನ ಕವಿತಾ ಮಣ್ಣಿನ ಅನ್ನೋದಿತ್ತೇರು ಮಾಣಿನತ್ತು ಕವಿತಾ ಮಣ್ಣಿನ ಅನ್ನೋದಿತ್ತೇರು ಹೆಚ್ಚಿನ ಹಾಕಲಿ ಬೊಕ್ಕ ವಿಜಯ್ ಅದು ಬೊಕ್ಕ ವಿಜಯ್ ಅಂದೇ ಪ್ರಾರಂಭ ಸ್ಟಾರ್ಟ್ ಮಾಡ್ತೇರು ಎರೆಗಂಡು ಅರ್ಥಾಪುಜಿನ ಪಲ್ನೆ ಕನ್ನಡ ಪಾತೇರ್ವೆ ನಾವು ಪೋರ್ಚಿ ಅರ್ಥಾಪುಜಿ ಮಾರ ಮಕ್ಕಳ ಭಾಷೆ ಅನ್ನೋದು ಇತ್ತೆಲ್ಲ ಅಕೌಂಟ್ ಓಪನ್ ಮನ್ಪುಲೆ ಎಂಕ್ಲು ಸಾಂಗ್ ಪನ್ಕಂಡು ಇಟ್ಟದು ಅಯ್ಯೋ ಶ್ರಾವ್ಯ ಸತ್ಯ ಇನ್ನು ಸಾಂಗಿಗೆ ಪಂಡೆತ್ತಿ ಮುರಾ ನಿಂಚಿ ಪಣೊಂದಿಲ್ಲ ಇವಡೆ ಸಾಂಗ್ ಪಂಡ್ರನ್ನಾಗ ಕಕ್ಕೆಲು ಪೂರ ಪಾರು ಇತ್ತೆ ಮಾತ್ರ ಕಕ್ಕೆಲಿಜ್ಜ ಇತ್ತೆ ಬಾವಲಿಲು ಮಾತ್ರ ತೆಪ್ಪುನು ಇತ್ತನ ಬಾವಲಿಲ್ಲ ಪೋಮುಲೆ
ಸ್ಟಾರ್ ಮೇಕರ್ ಓಪನ್ ನನ್ನ ಯು ಫಾಲೋ ಮಾಡಿ ಅಕ್ಕ. ಓಪನ್ ಮಂತಿರಿ ಸ್ಟಾರ್ ಮೇಕರ್ ತುಕ ಸ್ಟಾರ್ ಮೇಕರ್ ಸಾಂಗ್ ಅನ್ಕ ಖುಷಿ ಆಗ್ನದ ಮಾತ್ರ ಫ್ರೀ ಒಂದು ಫ್ರೀ ಪೊಡು ಫ್ರೀ ಇತ್ತನ ಮಾತ್ರ ಅದು ಬಿಜಿ ಬಿಜಿ ಇಪ್ಪುನಾಗ ಓಲು ಸಾಂಗ್ ಮಾಡ್ರೆ ಟೈಮ್ ಇಜ್ಜಿ ಮುಪ್ಪದ ಆಲ ಪಾತಿರ್ಲೆ ಬೇಗ ಬೇಗ ಪಾತಿರ್ಲೆ ಆಂಡೊಂಜಿ 5 ನಿಮಿಷ ನಾಂದು 5 ನಿಮಿಷ 6 ನಿಮಿಷ ಇಪ್ಪುನು ಕಾಲಿ ತೊಲೆ 6 ನಿಮಿಷ ಒಲ್ಲೆ ಬೊಕ್ಕ ಇಜ್ಜಿ ನನ್ನ ಬಾಲಿಲ ಬುಲ್ತೊಂದುಲ್ಲ ಅಮ್ಮ ತೋಂದುಲ್ಲ ಅಂಚಾದ ಧೈರ್ಯಡು ಲೈವ್ಡು ಕುಲ್ದೆ ಅದ ಪನೋಡ್ಚಿ ಬಾಲೆ ಬುಲ್ತೊಂದ್ರೆ ಮಲ್ಲ ಲೈವ್ಡುಲ್ಲ ಅದು ಅಬ್ಬ ಇತ್ತೆ ಕಂಪ್ಲೀಟ್ ಆದ ತರವೇನೆ ಕಮ್ಮಿ ಅಣ್ಣ ಮಾರೆ ಇಡ್ಜಿನ ಮೂಲೆ ಮಾತ್ರ ಸ್ಟೆಡಿಯೋ ನಿತ್ತನು ಒಂಚೂರು ನೆಟೆ ಒಂಚೂರು ಉಣ್ಣಂದು ಚೂರು ಚಂದಿರ ತಂದ ಅಂದಂದು ಅವೇ ಸಾಂಗ್ ಅಂದಂದು ಅವೇ ಸಾಂಗ್ ಪಂತೀನಿ ಅವಜಿ ಫ್ಲೋಡ್ ಬತ್ತೀನಿ ಮಾರೆ ಇಜ್ಜಿ ಸಾಂಗ್ ಪನ್ಪುನಲ್ಲ ಹತ್ಯಾನ ಬೊಕ್ಕ ಇಂಚಿನ ಕೆಲವು ಪುರ ಯಾನೆ ಕಡೆ ಎಂತನ ಪಿರ ಇನ್ಸ್ಟಾಗ್ರಾಮ್ ಉಳ್ಳಾರ ಇಂಚ ಉಂಡು ಪುದರ್ ಇನ್ಸ್ಟಾಗ್ರಾಮ್ ವಿಜೆ ಕವಿತಾ ಗಣೇಶ್ ಪಂಡದುಂಡು ವಿಜೆ ಕವಿತಾ ಗಣೇಶ್ ಎನ್ನ ನೆಟ್ ಡಿಸ್ಕ್ರಿಪ್ಷನ್ ತುಂಡ ಇಟ್ ಲಿಂಕ್ಲ ಉಂಡು ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಪಾಡ್ದೆ ಶೋಕಾತಂಡಿ ಅಂದೆ ಥ್ಯಾಂಕ್ ಯು ಆಯ್ತು ಕೆಲವು ಪಂತೇರಿನ ತುಳು ಸಾರಿ ಇಜ್ಜಿನ ಪೂರ ಪಂತೇರು ಮಾರೆ ಯಾನು ಕನ್ನಡ ಮನ್ಪೆರೆ ಪೋತೀನಿ ಬೊಕ್ಕ ತುನಗ ತುಳು ಅತ್ತೆ ಬೊಕ್ಕ ತುಳುಟು ಪಾತೆರನ್ನು ಪೋಯೆ ಅರೆಗೆ ಆ್ಯಕ್ಚುಲಿ ಇಂಗ್ಲೀಷ್ ಪೂರ ಬರ್ಪುನು ಅಂತಂತೆ ಅತ್ತಾಪು ಸೋಕಾತಂಗಿ ಹಾಯಕ್ಕ ಬರ್ಸ ಇಂಚ ಉಂಡು ಉರುಡು ಬರ್ಸ ಉಂಡು ಅಂತಂತೆ ಇತ್ತೆ ಕೈದಾಂಡು ಗೋಳಿ ಅಡ್ಕದಾರ ಇರು ಶ್ರೀಲತಾ ಕನವರಿಕೆ ವೆಲ್ಕಮ್ ಬುಕ್ಕಿಂಚಿನಪ್ಪ ಕೆಲವು ಪೂರ ಪನ್ಪುನೆ ಮಾರೆ ಮರತ್ತೆ ಉಂಕರ್ಮ ಎಸ್ಸಕ್ಕ ತುಳು ಸಾಂಗ್ ಪನ್ನೆ ಯಾನು ಸುಲುದಾಂಗ ನೋಡ ವಾ ಸಾಂಗ್ ಪನ್ಪುನೆ ಇರಲಿಲ್ಲ ಸಾಂಗ್ ಪನ್ನನಿಕ್ಕೆ ಗ್ಯಾರಂಟಿ ಲೆಫ್ಟ್ ಅವರ್ ಮಾತೆರ್ಲ ಮಲ್ಲೇಜಿ ಬುಡ್ಲ ವೈರಲ್ ಆತನಂತ ಅಂದಂದು ವೈರಲ್ ಆತಂಡು ಯಾನ್ ಪುರಿ ಬ್ಯಾಡ್ ಕಮೆಂಟ್ ಪೂರ ಗೆನ್ಪುಜಿ ಫಸ್ಟ್ ಆ್ಯಂಕರಿಂಗ್ ಸಾಧಾರಣ ಪನೊಂದಿತ್ತೇರು ಆಯ್ತು ಆ್ಯಂಕರಿಂಗ್ ಅಂಚೆಂಜ ಬೊಕ್ಕ ಬೊಕ್ಕ ಪುಗ್ಗಾರ ಸ್ಟಾರ್ಟ್ ಮಾಡ್ತೇರು ಅವಂಚೆನೆ ಫಸ್ಟ್ ಪೂರ ಪನ್ಪೇರು ಅಂಚ ಪಂಡ ನಮ್ಮ ಮನ್ಪನೆ ಕೂಡ ಉಂಡತ್ತ ಓಲ ಇಜ್ಜಿ ಐನೇ ಚಾಲೆಂಜ್ ಆದಿತ್ತು ಪೂಡ ಅತ್ತೆ ಪಂಡತ್ತೆ ಈರು ತುಳುಡು ಕಾಮಿಡಿ ಪನ್ಲೆ ಕಾಮಿಡಿ ಎಂಚಿನ ಮಲ್ಪುನೆ ತೂಲೆ ಯಾನ್ ನಮ್ಮಲ ಮಂತಿನ ರೀಲ್ಸ್ ಉಂಡು ಇನ್ಸ್ಟಾಗ್ರಾಮ್ಡು ಕೆಲವುದ ಕಾಮಿಡಿ ವೀಡಿಯೋಸ್ ಐನ್ ತುಳುಟ್ಟೆ ಉಂಡವು ಪೂರ ಎಂಚಿನ ಬಾಬಾ ಬೊಕ್ಕೆಂಚಿನ ಗೊತ್ತುಂಡೆ ಐತೆ ಮಸ್ತ್ ಜನ ಲೈಫ್ ಫೇಲ್ ಆಯೆ ನೆನಪೇರು ಆಂಡ್ ದಾಯಿಗೆ ಡಿಪ್ರೆಷನ್ ಪೋಪೇರು ಗೊತ್ತಾಪುಚ್ಚಿ ಫೇಲ್ ಆಯೆ ಅಂದ್ರೆ ಪಂಡದು ಡಿಪ್ರೆಷನ್ ಪೋರೆ ಬಲ್ಲಿ ಫೇಲ್ಯೂರ್ ಟು ಸಕ್ಸಸ್ ಅತ್ತ ಸ್ಟಾರ್ ಮೇಕರ್ದ ನೇಮ್ ಏನು ಅಲ್ಲೇ ಶ್ರಾವ್ಯ ಎರಡಕ್ಕೆ ಏನೊಂದುಲ್ಲ ಸ್ಟಾರ್ ಮೇಕರ್ನ ನೇಮ್ ಏನು ಎನ್ನ ಪುದರೆಂಚ ಉಂಡು ಬಾಲೆ ಜೆತ್ತಲ್ಲ ಬಾಲೆ ಅಮ್ಮಡಲ್ಲ ಚೂರು ಬುಲ್ತೊಂದುಲ್ಲ ಲೈಕ್ ಬೇಗ ಲೆಫ್ಟ್ ಆಪೆ ಅಂದು ನಿಕ್ಲಿಡ ಪಾತ್ರೆ 3 ನಿಮಿಷ ಆತೆ ಇರಗ ದಾದ ತರಬೇನೆ ಜ್ವರನ ಉಂಡ ಮರ್ದು ಎತ್ತಿ ಜ್ವರ ಅವೇ ತರಬೇನೆ ಎತ್ತಂಡು ಇತ್ತೊಂಚೂರು ಕಮ್ಮಿ ಅಂಡು ಮರ್ದು ಎತ್ತೊಂಡೆ ವಾವ ಆಯಿಲ್ ಪಾಡ್ನಲ್ಲಿ ಕಮ್ಮಿ ಆಯ್ತು ಇತ್ತೊಂದು ಟ್ಯಾಬ್ಲೆಟ್ ತೆತ್ತೊಂಡೆ ಸಚಿನ್ ಅಮ್ಮ ಕೊರಿಯರು ಟ್ಯಾಬ್ಲೆಟ್ ಒಂಜಿ ಆಯ್ತು ಕಮ್ಮಿ ಆಗಿತ್ತು ನಲ್ಲ ಕಮ್ಮಿ ಇದ್ದಿನ ಎಲ್ಲ ಕ್ಲಿನಿಕ್ ಪೋದೆ ತೊಂಡಾತಿ ಬೊಕ್ಕ ಯಾನಿ ಜ್ವರ ತರಬೇನೆ ಪೂರ ಗೆನ್ಪುಜಿ ಏನು ಟ್ಯಾಬ್ಲೆಟ್ ಪೂರ ತೆತ್ತೊಂಡ ಜೂರು ಪಿರಾವು ಲಾಸ್ಟ್ಗೆ ಆಲ ತಡೆಯರ ಗಾಯ್ಜಿನ ಮಾತ್ರ ಟ್ಯಾಬ್ಲೆಟ್ ಎತ್ತೊಂಡೆ ಅಕ್ಕ ಇರಿನ ಊರು ಒಲ್ಪ ಎನ್ನ ಊರು ಒತ್ತಿನಿ ಡಿಲೀಟ್ ಮಾಡ್ತಾರೆ ಮೆಸೇಜ್ ರುಕ್ಮಿಣಿ ಎನ್ನ ಊರು ಮೂಲಿಯೆ ಮಾನಿಡು ಎನ್ನ ಅಮ್ಮನೆಲ್ಲು ಮಾಣಿ ಹಸ್ಬೆಂಡ್ ಎಲ್ಲಿ ಕಬಕ್ಕಾಡು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹರ್ಷಿತಾ ಹಾಯಕ್ಕ ಕೂಡ ಬತ್ತಾರ ಈ ಲೈವ್ ಬರ್ಪುರನೇ ಗೊತ್ತಾಪು ಚಿಂಕ್ ಯಾನೆ ಕಡೆ ಪಂಡೆ ಕಮ್ಯುನಿಟಿ ಪೋಸ್ಟ್ ಪಾರ್ದೆ ಲೈವ್ ಬರ್ಪೆ 9 ಗಂಟೆಗೊಂದು ಸೊ 87% ಜನ ಬೋರ್ಡ್ ಪಂಡೇರು ಲೈವ್ 13% ಜನ ಬೊರ್ಚಿ ಪಂಡೇರು ಆಂಡಲ ಬೈದೆ ಜಾಸ್ತಿ ಒಟ್ಟಿತ್ತನ ಬೋರ್ಡ್ ಉಂದತ್ತ ಐಕ್ ಬತ್ತೆ ಎಂತೂ ನಗ ಮುಗಿದಿಪ್ಪುಂಡು ಅಂದೆ ಓಕೆ ಆಲ್ಮೋಸ್ಟ್ 2 ನಿಮಿಷ ಎಪ್ಪುನಿ ನಾನು ಯಾನು ಬಾಲೆಂಜ್ ಎಪ್ಪವನಿಲ್ಲ ರಂಚಾದು 2 ನಿಮಿಷ ಉಪ್ಪೆಲ್ಲ ಇವು ನನ್ನ ಅತ್ತೆ ಮಮತಾ ಹಾಯ್ ಅಕ್ಕ ಹಲೋ ಮಮತಾ ಅಬ್ಬಾ
ಓ ರೂಮ್ಗೆ ಹೋಯಾರಾ ಜೆತ್ತಾರ ನಮ್ಮನಕ್ಲು ಪೂಜೆ ಎತ್ತದ್ಲಾಂಗ್ ಯಾನ್ ಮೂಲೆಯಲ್ಲೇ ಲೈವ್ ಬರ್ಪು ನೆಂಚ ಲೈವ್ ಬರ್ರೆ ಈಸಿ ನಮ್ಮ ಅಪ್ಲೋಡ್ ಮನ್ಪತ್ತೆ ಯೂಟ್ಯೂಬ್ ಇಡ್ಬೋದು ಅಪ್ಲೋಡ್ ಮನ್ಪತ್ತೆ ಐಟೆ ಅಲ್ಪನೆ ಅಪ್ಲೋಡು ವಿಡಿಯೋ ಬೊಕ್ಕ ಶಾರ್ಟ್ಸ್ ಬೊಕ್ಕ ಲೈವ್ ಒಂದು ನೆಕ್ಸ್ಟ್ ಆಪ್ಷನ್ ಅವು ಕೆಲವು ಬತ್ತು ಪೂಜೆ ಆಪ್ಷನ್ ಗೊತ್ತು ಜಂಕಿತ್ತೆ ಮಾತ್ರೆಗ್ಲ ಆಪ್ಷನ್ ಉಂಡಾಂದು ಅಲ್ಪ ಲೈವ್ ಟುಗೆದರ್ಲ ಮನ್ಪರ ಅಪ್ಪುಂಡು ಇತ್ತೆ ಇರೇನ್ ಎಂಕ್ ಪಂಡ ಇರೇನ್ ಇನ್ವೈಟ್ ಮಲ್ತದ್ರ ರಡ್ ಜನಕ್ಕೆ ಲೈವ್ ಬರಲ್ಲ ಅಪ್ಪುಂಡು ನೆಟ್ ಏರಂಡ ಯೂಟ್ಯೂಬರ್ಸ್ ಇತ್ತಂಡ ಇನ್ನು ಭಾಳ ಬುಲ್ತೊಂದುಲ್ಲ ಆಯುಷ್ ಫ್ರಮ್ ಮೊಟ್ಟೆ ತಡ್ಕ ಹಾಯ್ ಹಲೋ ಸಂತೋಷ್ ಕುಮಾರ್ ಗುಡ್ ನೈಟ್ ರಜ್ಯಾ ಹಾಯ್ ಅಕ್ಕ ಹಲೋ ಆಯುಷ್ ಫ್ರಮ್ ಮೊಟ್ಟೆ ತಡ್ಕ ವನಸಾಂಡ ಆಂಡ್ ವನಸಾಂಡ್ ಟೈಮ್ ಆಂಡ್ ಗೈಸ್ ಆ್ಯಂಡ್ ಲೆಫ್ಟ್ ಆವೋಡ ನಾನು 1 ನಿಮಿಷ ಪುನಃ ಬರೆಕ್ ತುಲೆನ ಬಾಲೆ ಬುಲ್ಪುನಕ್ಕೆ ಏನುಂಡ ಬಲ್ಲೆ ಪನ್ನೆಕ್ ಲೈವ್ ಬತ್ತೆ ನಾವು ನಿಮ್ಮ ಹತ್ರ ಕೇಳಿದ್ದು ನನ್ನ ಹತ್ರ ಕೇಳಿದ್ದ ನಾನು ಡೌನ್ಲೋಡ್ ಮಾಡಲಿಲ್ಲ ಡೌನ್ಲೋಡ್ ಮಾಡಿದ ನಂತರ ಹೇಳ್ತಾರೆ ಮೊದಲು ಇದ್ದೆಕೊಂಡೆ ಗೊತ್ತಿಲ್ಲ ಅದು 4-5 ವರ್ಷಕ್ಕಿಂತ ಮುಂಚೆ ಹಾಡ್ತಿದ್ದದ್ದು ಅದರಲ್ಲಿ ಸ್ಟಾರ್ ಮೇಕರಲ್ಲಿ ನಾನು ಡೌನ್ಲೋಡ್ ಮಾಡಲಿಲ್ಲ ಮಾಡಿದರೆ ವಿಜೆ ಕವಿತಾ ಅಂತಲೇ ಇರ್ತದೆ ಅದರಲ್ಲಿ ಯು ಆರ್ ಸೋ ಬ್ಯೂಟಿಫುಲ್ ಅಕ್ಕ ಥ್ಯಾಂಕ್ ಯು ರಜಿಯಾ ಹರ್ಷಿತಾ ಓಕೆ ಅಕ್ಕ ಎಲ್ಲೇ ತಿಕ್ಕಗ ಗುಡ್ ನೈಟ್ ಓಕೆ ಅಲ್ವಾ ನಾಳೆ ಸಿಗುವ ಎಲ್ಲರೂ ಕೂಡ ಓಕೆ ಅಲ್ವ ಒಂದು ಓಕೆ ಹೇಳಿ ಮಾರೆ ನಾನು ಹೋಗ್ತೇನೆ ಲೆಫ್ಟ್ ಆಗ್ತೇನೆ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಎಲ್ಲರೂ ಚೆನ್ನಾಗಿ ನಿದ್ದೆ ಮಾಡಿ ಎಲ್ಲ ಟೆನ್ಷನ್ ಫ್ರೀಯಾಗಿ ನಿದ್ದೆ ಮಾಡಿ ಓಕೆ ಅಂತೆ ಓಕೆ ಲೆಫ್ಟ್ ಆಗ್ತೇನೆ ನಾಳೆ ವ್ಲಾಗ್ ಹಾಕ್ತೇನೆ ಮಿಸ್ ಮಾಡದೆ ನೋಡಿ ಮತ್ತೆ ಆವಕ್ಕ ಬಾಯ್ ಬಾಲೆನ್ చెప్పాలి ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ ಬಾಯ್ ಗುಡ್ ನೈಟ್ ಮಾತೆರೆಗ್ಲ ಖುಷಿಯಾದಿಪ್ಪುಲೆ ಮಾತೆರ್ಲ ಬೊಕ್ಕೆಂಚಿನ ರಾತೆ ಟೆನ್ಷನ್ ಇತ್ತನಲ್ಲ ಬುಡ್ದು ಸೋಕು ಜೆಪ್ಲೆ ಎಲ್ಲ ಬೊಲ್ಪುಗ್ಲಕ್ಲೆ ಈಗ ಬೇಡವ ಯಾಕೆಂತಾದರೂ ಹೇಳಲಿಕ್ಕಿತ್ತಾ ರಜಿಯಾ ಅವರೇ ಬೇಗ ಹೇಳಿ ಏನಾದರೂ ಹೇಳಿಕ್ಕಿದ್ರೆ ಹೇಳಿ ಎನ್ನಲ್ಲ ಗುಡ್ ನೈಟ್ ಅವೇ ಇತ್ತಜ್ಜೆ ಸಿಟ್ಟಿ ಇರುಲ್ಲಾರ ಎಕ್ಕಡ ಅಮ್ಮ ಇರು ಬತ್ತೇರು ಮಾರೆ ಪಾತೇರು ಇರ್ಪಾಯರು ಮಾತ್ರ ಗುಡ್ ನೈಟ್ ಜಯಂತಿ ಅವರೇ ಆಯಿತು 31 ಆಯಿತು ಮಗು ಕೂಗ್ತಿದ್ದಾಳೆ ಸಾರಿ ಲೆಫ್ಟ್ ಆಗಲೇಬೇಕಾಗ್ತದೆ ಮಾತಾಡಿ ಅಕ್ಕ ಮಾತಾಡಿ ಮಗು ಕೂಗ್ತಿದ್ದಾಳೆ ಕೇಳ್ತಿರ್ಬೋದು ನಿಮಗೆ ಜೋರು ಕೂಗ್ತಿದ್ದಾಳೆ ಎಲ್ಲರೂ ಮಲಗಿದ್ರು ಮನೆಯಲ್ಲಿ ಅಮ್ಮ ಮಗುವನ್ನು ಇದು ಮಾಡ್ತಿದ್ದಾಳೆ ಎಲ್ಲರೂ ಅಂತ ಹೇಳಿದ್ರೆ ಅಮ್ಮ ಮಲಗಿದ್ದಾನೆ ಇತ್ತೆಲೆಪ್ಪಿ ಇತ್ತೆಲೆಪ್ಪಿರಲ್ಲಿ ಭಾಳ ಬುಲ್ತೊಂದಿಲ್ಲ ಜೋರು ಯಾನ್ ಇತ್ತೆಲೆಫ್ಟ್ ಆವಡತ್ತಿ ಸೊ ಬಾಯ್ ಗುಡ್ ನೈಟ್ ಎಲ್ರಿಗೂ ಸ್ವೀಟ್ ಡ್ರೀಮ್ಸ್ ಚೆನ್ನಾಗಿರಿ ಖುಷಿಯಾಗಿರಿ ಬಾಯ್